ಹಾಯ್ ಫ್ರೆಂಡ್ಸ್ ಎಂಚೆಲ್ಲರು ಪೂರ ಸೂಪರ್ ಉಲ್ಲರತೆ ಸೂಪರ್ ಅದೇ ಪೊಡು ಓಕೆ ನಾನೊಂಚೂರು ಸೂಪರ್ ಅದು ಅಪ್ಪುಜಿ ದಾಯ್ ಬಂದಾಗ ನಮ್ಮ ಫಂಕ್ಷನ್ ಪೂರ ಪೋಯಿನ ಸಾತು ಸುರಾಪುಂಡು ಸೆಕೆ ಇಲ್ಲಡ್ಲ ಸೆಕೆ ನಾನು ಕೋಲ್ಡ್ ನೀರು ಕೋಲ್ಡ್ ಜ್ಯೂಸ್ ಒಂದೇ ಬೋಡಾಪುಂಡು ಮಾಡ್ತಿರಿಲ್ಲ ಆತು ಸೆಕೆ ಸ್ಟಾರ್ಟ್ ಆಗ್ತಂಡು ಬಕ್ಕ ಇನ್ನೊಂದು ಜಾನ ಕೇಕ್ ಮಲ್ಪೊಡೊಂದುಲ್ಲೆ ಎಗ್ ಪಾಡಂದೆ ವೆಜ್ ಕೇಕ್ ಮಲ್ಪೊಡೊಂದುಲ್ಲೆ ತೂಕ ಇದಾದ ಹಾಪುನ್ ತೂಕ ಮರಣಿನ ಸರಿ ಮಲ್ತದ ಮೆಲ್ಲ ದಕ್ಕದೆ ಏರಿಗ್ಲ ಗೊತ್ತಾನಿಲ್ಲಕ್ಕ ಇನಿ ಕರೆಕ್ಟ್ ಮಲ್ಪೊಡೊಂದುಲ್ಲೆ ಕೇಕ್ ತೂಕ ಕರೆಕ್ಟ್ ಬತ್ತಂಡ ನಿಗಲೆ ವಿಡಿಯೋ ಪಾಡ್ವೆ ಅಂಚನೆ ನಿಕುಲ್ಲ ಮನ್ಪುಲೆ ಒಂಚು ವೇಳೆ ಕರೆಕ್ಟ್ ಬೈದು ಜಿಂದ ಅಂಡ ಕೇಕ್ ಮೆಲ್ಲ ಇನ್ನಿಲ್ಲ ದಕ್ಕುವೆ ಓಕೆ ಎರಡೆಲ್ಲ ಪನೊಚ್ಚಿ ಇನ್ನು ದೇವರಿಗೆ ಫಸ್ಟ್ ಕೈ ಮುಕ್ಕಿದ ಕೇಕ್ ಮಾಡ್ತಂದಲ್ಲೇ ದಾಲ ಅವರ ಬಲ್ಲಿ ಹಾಳವರ ಬಲ್ಲಿ ಎಡ್ಡೆ ಅವಡು ಸ್ವಾಮಿ ದೇವರೆಂದು ಮರಳಿ ದೇವರಿಗೆ ಕೈ ಮುಗಿದಿಜು ಅಂಚಾಟವೆಲ್ಲ ಹಾಳಾಗ್ತನ ತಾನೆ ಅಂಚ ಫಸ್ಟ್ ಓವಾಂಡಲ ಎಡ್ಡೆ ಕೆಲಸ ಮಲ್ಪನಾಗ ನಮಗೆ ಸುರುಟು ದೇವರಿಗೆ ನೆನಪೊಡಿಗೆ ಈ ಜಂಡವು ಕೆಲಸ ಹಾಳಾಪನಿಗೆ ಅಂಚ ಮರಳಿ ಅರ್ಜೆಂಟ್ ನಾನು ದೇವರಿಗೆ ನೆನತಿಚ್ಚಿ ಯಾನೆ ಮಲ್ತೀನಿ ಮೆಲ್ಲ ಪೋದು ಅವು ಪೂರ ವೇಸ್ಟ್ ಆಗ ಬಕ್ಕ ಮೆಲ್ಲ ಕೊನ ದಕ್ಕದೇರೆಲ್ಲ ಗೊತ್ತಾನಿಲ್ಲಕ್ಕ ಇನಿ ಕರೆಕ್ಟ್ ಮಲ್ಪಡೊಂದಿಲ್ಲ ದೇವರಿಡ ನಟದು ಸರಿ ಬರೋಡು ದೇವರೇ ಮಾತಿರಿಗ್ಲ ಕೇಕ್ ಇಷ್ಟ ಒಡಂದು ಓಕೆ ನಿನ್ನ ಒಂಚಿ ಕೇಕ್ ತೂಕ ದಾದಾಪನ ತೂಕ ಎಡ್ಡಾಣ ನಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲಕ್ಕೆ ಬಾಯ್. ತುಲೆ ಯಾನ್ ಎಗ್ಲೆಸ್ ಕೇಕ್ಗೆ ಒಂಜಿ ಮಲ್ಲ ಕಪ್ಪುದಾತು ಮೈದಾ ಇಟ್ಟಿಗೆ ತೊಂದೆ ಐದು ಪಕ್ಕ ಐದು ಒಂತೆ ಕಿನ್ನ ಕಪ್ಪುದಾತು ಒಂಜಿ ಮೀಡಿಯಮ್ ಸೈಜ್ದ ಕಪ್ಪುದಾತು ಶುಗರ್ಗೆ ತೊಂದೆ ಒಂದು ಪೊಡಿ ಮಲ್ತಿಗೆ ತೊಂದೆ ಸಕ್ಕರೆನ ಐದು ಪಕ್ಕ ಒಂಜಿ ಐದು ಕಿನ್ನ ಕಪ್ಪುಡು ಒಂಜಿ ಅರ್ಧ ಕಪ್ಪುದಾತು ಎಣ್ಣೆಗೆ ತಂದೆ ಕುಕ್ಕಿಂಗ್ ಆಯಿಲ್ ಓವುಲ್ ಹಾಪುಂಡು ಐದು ಪಕ್ಕ ಒಂಜಿ ಸ್ಪೂನ್ದ ಒಂಜಿ 2 ಸ್ಪೂನ್ದತ್ತು ವೆನಿಲಾ ಎಸೆನ್ಸ್ಗೆ ತೊಂದೆ ಐದು ಪಕ್ಕ ಒಂಜಿ ಬೇಕಿಂಗ್ ಸೋಡಾಗೆ ತೊಂದೆ ಅರ್ಧ ಸ್ಪೂನು ಪಕ್ಕ ಒಂಜಿ ಸ್ಪೂನ್ದಾತು ಬೇಕಿಂಗ್ ಪೌಡರ್ಗೆ ತೊಂದೆ ಐದು ಪಕ್ಕ ಒಂಜಿ ಕಪ್ಪುದಾತು ಪೇರ್ಗೆ ತೊಂದೆ ದಪ್ಪ ಪೇರು ಐದು ಪಕ್ಕ ಒಂಜಿ ಕಪ್ಪುದಾತು ದೈಗೆ ತೊಂದೆ ಇತ್ತೆ ನಮ್ಮ ಲಾಸ್ಟ್ ಮಂತದ್ದು ಮಿಕ್ಸ್ ಮನ್ಪುಗೊಂದೇನು ಪುರ ಫಸ್ಟ್ ಗ್ಯಾನ ಕರ್ಡ್ ಪಾಡೊಂದಿಲ್ಲ ದೈ ಪಾಡ್ದಾಯ್ ಬುಕ್ಕ ಇತ್ತೆ ಶುಗರ್ ಪಾಡೊಂದಿಲ್ಲ ಇಕ್ಕಿ ಒಂದೇನು ಲಾಯ್ಕ್ ಮಂತ್ ಮಿಕ್ಸ್ ಮನ್ಪುಗ ಒಂದಿತ್ತೆ ತುಲಿ ಲಾಯ್ಕ್ ಮಿಕ್ಸ್ ಆಂಡ್ ನೆಕ್ಕಿತ್ತೇನು ವೆನಿಲಾ ಎಸೆನ್ಸ್ ಮಾಡುವೆ ಅವೆಲ್ಲ ಮಿಕ್ಸ್ ಮನ್ಪುಗ ಒಂದುಲ ಮಿಕ್ಸ್ ಆಂಡ್ ಲಾಯ್ಕ್ ನೆಕ್ಕಿತ್ತೆ ಆಯಿಲ್ ಪಾಡ್ಗ ಇತ್ತೆ ಮೈದಾ ಪಾಡ್ಕನಮ್ಮ ಇತ್ತೆ ಇಂಚ ಒಂಜಿ ಅರ್ಪೆಗೆ ಎತ್ತೊಂಡ್ಲೆ ಅರ್ಪೆಗೆ ಇಂಚ ಪಾಡ್ದು
ಇತ್ತೊಂದು ಫಿನಿಶ್ ಆಂಡ್ ನೆಕ್ಕಿತ್ತೆ ಪೇರು ಪಾಡ್ಗನಮ್ಮ ಒಂತೊಂತೆನೆ ಪಾಡ್ಲೆ ಏತ್ ಬೊಡಾತೆ ಪೇರು ಪೇರ್ ಪಾಡ್ಕ ಒಂದಿತ್ತೆ ರೆಡಿ ಆಂಡ್ ಅಲ್ಲಿ ಅಲ್ಲಿ ಇಂಚ ಬರೋಡು ಮತ್ತೆ ಕರೆಕ್ಟ್ ಆಣೊಂದು ಇತ್ತೆ ತುಳಿ ನಾನು ಇಂಚಿನ ಒಂಚಿ ಕೇಕ್ ಮನ್ಪುನ ಬಾಚನೆಗೆ ತಂದೆ ಐಕೆ ಏನಂತ ಆಯಿಲ್ ಪಾಡನಲ್ಲೇ ನೆಕ್ ಒಂಚಿ ಬಟರ್ ಪೇಪರ್ ಪಂದು ತಿಕ್ಕೊಂಡು ಅವು ಇತ್ತನ್ನೆಲ್ಲ ಹಾಕೊಂಡು ಇತ್ತೇನಾಡ ಇಚ್ಚಿ ಮುಲು ಏನೈಕ್ ಮೈದಾ ಹಿಟ್ಟನ್ನು ಪಾಡೊಂದಿಲ್ಲ ನೆಕ್ ತುಳಿತೆ ಎಣ್ಣೆಲ್ಲ ಹಾಕಿ ಸ್ಪ್ರೆಡ್ ಮಾಡ್ತೆ ಅನ್ಕೊಡಿ ಈ ಕಡೆ ನೆಕ್ ಒಂಚೂರು ಮೈದಾ ಹಿಟ್ಟು ಪಾಡ್ಗ ತುಲೆ ಒಂದಿತ್ತೆ ಮೈದಾ ಕೊಡಿ ಈ ಕಡೆ ಸ್ಪ್ರೆಡ್ ಆಂಡ್ ಎಣ್ಣದ ಮಿತ್ಲಾಯ್ಕ್ ಪಸದುಂಡು ಒಂದಿತ್ತೆ ನಮ್ಮ ಕೇಕ್ಗೆ ಮಿಕ್ಸ್ ಮಂತದೀತಿನ ಬಂದನು ನೆಕ್ ಪಾಡ್ಗ ಕೇಕ್ದ ಬಾಜನ ಪಾಡ್ಗ ಕೇಕ್ದ ಬಂದನ್ ಪೂರ ಪಾಡಿಯ ಇತ್ತೆ ಒಂದೇನು ನಮ್ಮ ಗ್ಯಾಸ್ ಇಡೆಂಚದಿ ಪಿಂತುಕ ಇತ್ತೆ ತುಲಿ ಯಾನೊಂಜಿ ಇಂಚಿನ ಬಣಲದೀತೆ ನಿಕಂಡ ಕುಕ್ಕರ್ ಇತ್ತಂಡ ಕುಕ್ಕರ್ ಲಾಪುಂಡು ಎನ್ನ ಕುಕ್ಕರ್ ದ ಉಲೈ ಅವು ಕೇಕ್ದ ಬಾಜನ ಪೋಂದಿಜ್ಜಿ ಮೂಚಿ ಕುಕ್ಕರ್ ಉಂಡು ಮೂಚಿ ಕುಕ್ಕರ್ಲ ಕಿನ್ನೆ ಹಾಪುಂಡು ಅವು ಮಸ್ತ್ ಮಲ್ಲ ಕಣದೇನು ಗೊತ್ತಂತೆ ಕೇಕ್ದ ಬಾಜನ ಅಂಚದ ನೆಟ್ಟದಿ ಒಂದುಲ್ಲೆ ಬಣಲಿಡು ಇತ್ತೆ ಬಣಲಿನಿ ಅನ್ ಬೆಚ್ಚಾರದಿತ್ತೆ ಐಟ್ ಪಕ್ಕ ಇಂಚಿನ ಒಂಜಿ ನಮ್ಮ ಇಲ್ಲಡಿ ಇತ್ತಂಡ ಬಾಜನ ಇಂಚ ದಿವೋಡು ಟಚ್ ಮಲ್ಪರೆ ಬಲ್ಲಿ ಕೇಕ್ದ ಬಾಜನನ್ನು ಅಲ್ಲಿ ಇಂಚ ಒಂಜಿ ರಿಂಗ್ ಲಕ್ಕ ಇತ್ತಿನ ದಿವೋಡು ನೆಕ್ ಇತ್ತೆ ಒಂದೊಂಜಿ 2 ನಿಮಿಷ ಲಾಯ್ಕ್ ಬೆಚ್ಚಾದಿಪ್ಪೊಡು ಐಟ್ ಪಕ್ಕ ನಮ್ಮ ಕೇಕ್ನ ನೆಟ್ ದಿವೋಡು ಐಡ್ದು ಬೊಕ್ಕ ಒಂಜಿ ಗಂಟೆ ಮುಟ್ಟ ಸ್ಲೋ ಫ್ಲೇಮ್ ದಿವೋಡು ಗ್ಯಾಸ್ ಜೋರು ದಿವರ ಬಲ್ಲಿ ಇತ್ತೆ ನಮ್ಮ ಒಂದು ಲಾಯ್ಕ್ ಬೆಚ್ಚಾತುಂಡು ಕೇಕ್ ನೆಟ್ ದೀದ್ ಒಂಜಿ 3/4 ಗಂಟೆದ ಅಂದಾಜಿ ತೂಕ ದಾದಾಪುಂಡು ಕೇಕ್ ನಮ್ಮ ಕೇಕ್ ಎಂಚಾಪುಂಡು ತೂಕ ಇನ್ನಿತ್ತವಕ್ಕೆ ಇತ್ತೆ ತುಲೆಯನ್ನು
ಕೇಕನ್ನ ನೆಟ್ ದೀಪೆ ತುಲೆ ಮಿಡ್ಲಡು ದೀಯೆ ನೆಕ್ಕಿತ್ತೆ ನಮ್ಮ ಬಾಯಿ ದೀದು ಬುಡ್ಕ ಬಕ್ಕ ಸ್ಲೋ ಫ್ಲೇಮ್ ದೀಲಿ ಗ್ಯಾಸ್ ಜೋರ್ದಿ ವರೆ ಉಜ್ಜಿ 3/4 ಗಂಟೆದ ಅಂದಾಜು ಪೋಡ್ ಹಾಕೊಂಡು ಫುಲ್ ಬಂದ್ ಮಂತ್ ಬಿಡ್ಲೆ ಗ್ಯಾಸ್ ಸ್ಲೋ ದಿಲೆ ಇತ್ತಿತ್ತುಲೆ ಏನು ಅಂತೆ ಫ್ರೂಟಿ ಇತ್ತು ನಮ್ಮ ಇಲ್ಲಾಡು ಅವೆಲ್ಲ ಪಾಡಿಯೆ ಕೇಕ್ಗೆ ಎಕಡೆ ಮಿಕ್ಸ್ ಮಲ್ಪನ ಪಾಡೋಡು ಇತ್ತುಂಡು ಸಾರಿ ನೆನಪೋಂಡು ಹೆಂಗೆ ಇತ್ತೆ ಪಾಡಿಯೆ ತೂಕ ಇತ್ತೆ ಒಂಜಿ 40 ನಿಮಿಷ ಅಂಡು ನಮ್ಮ ಕೇಕ್ ದೀದು ಏನಾತನ್ ತೂಕ ಈ ಸರ್ತಿ ಎಂಚ ಬೈತನ್ ಕೇಕ್ ದಕ್ಕೋಲಿಯಾ ತಿನ್ನೋಲಿಯಾ ಎಂಚ ವಿಷಯ ತೂಕ ವಾವ್ ತುಲಿ ಕೇಕ್ ತುಲಿ ಮಸ್ತ್ ಲೈಕ್ ಬೈದುಂಡು ವಾವ್ ಲಾಯ್ಕ್ ಕಾಯ್ದುಂಟುಲೆ ಬೊಡಂಡ ಇಂಚ ಒಂಚಿ ಸ್ಪೂನ್ ಪಾಡ್ದು ತೂಲಿ ತುಲಿ ಲಾಯ್ಕ್ ಕಾಯ್ದುಂಡು ದಾಲ ಪತ್ತುಜಿ ವಾವ್ ತುಲಿ ಮಸ್ತ್ ಲೈಕ್ ಆತನ ಕೇಕ್ ವಾವ್ ತುಲಿ ಸೈಡ್ ಪೂರ ಲಾಯ್ಕ್ ಕಾಯಂದು ಬೈದುಂಡು ಇತ್ತೆ ನಮ್ಮ ಒಂದು ಸ್ಟವ್ ಆಫ್ ಮಲ್ಪುಗ ಬೊಕ್ಕ ಫುಲ್ ಚಪ್ಪೆ ಆಯ್ತು ಬೊಕ್ಕ ಕಟ್ ಮಲ್ತದ ನಮ್ಮ ಪಾರ್ಟಿ ಮಲ್ಪುಗ ಓಕೆ ವಾ ಫ್ರೆಂಡ್ಸ್ ತುಲಿ ಕೇಕ್ ತುಲಿ ನಮ್ಮ ರೆಡಿ ಆತನ ಮಸ್ತ್ ಲೈಕ್ ತೋಜೊಂದುಂಡು ವಾವ್ ತುಲಿ ವಾವ್ ಫ್ರೆಂಡ್ಸ್ ತುಲಿ ಮಸ್ತ್ ಲೈಕ್ ಆತನ ಕೇಕ್ ನಮ್ಮ ಈ ಸರ್ತಿದ ಪರ್ಫೆಕ್ಟ್ ಅದು ಬೈದುಂಟು ತುಲಿ ಈ ಸರಿ ದಕ್ಕುನ ಪ್ರಮೇಯನೇ ಇಜ್ಜಿ ಆತ ಲೈಕ್ ಆತಂಡು ನಿಕೆಲೆಲ್ಲ ತೂನ ಗೊತ್ತಾವು ಮಸ್ತ್ ಲೈಕ್ ಆತಂಡು ಕರೆಕ್ಟ್ ಅದು ಬೈದುಂಡು ಕೇಕ್ ನಮ್ಮ ಎಗ್ಲೆಸ್ ಕೇಕ್ ತುಲೆ ನಿಗುಲ ಇಂಚಿನ ವರ ಟ್ರೈ ಮನ್ಪ್ಲೆ ವೆಜ್ ದಗುಲು ಒಂದು ಮಂತದ ತಿನ್ನೋಲಿ ಎಗ್ ಪಾಡನಿನ ಪ್ಯೂರ್ ವೆಜ್ ದಗುಲು ಒಂದು ಕೇಕ್ ತಿನ್ನೋಲಿ ವರ ಟ್ರೈ ಮನ್ಪ್ಲೆ ಮಸ್ತ್ ಲೈಕ್ ಆಪುಂಡು ಎನ್ನ ಒಂದು ಎಗ್ಲೆಸ್ ಕೇಕ್ ನಿಗಲಿ ಇಷ್ಟ ಅಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಶೇರ್ ಮನ್ಪುಲೆ ಬೊಕ ಕಮೆಂಟ್ ಮನ್ಪುಲೆ ಇಂಚಾತುಂಡು ಪಂದೋಕೆ ನಾನು ನೆಕ್ಸ್ಟ್ ಕೂಡ ಒಂಜಿ ಹೊಸತ್ ರೆಸಿಪಿ ದೊಡ್ಡ ತಿಕ್ಕು ಅದ ಮುಟ್ಟ ಬಾಯ್ ಬರ್ಡೇ ಮೈ ಫಸ್ಟ್ ಕೇಕ್ ನಾನೇ ಪರ ಕೇಕ್ ಮಲ್ತಿನ ಕರೆಕ್ಟ್ ಆದವಲ್ಲ ಓಕೆ ಇತ್ತೆ ನಮ್ಮ ಕೇಕ್ ದ ಪಾರ್ಟಿ ಮಲ್ಪುಗ ಬಲೆ ಕಟ್ ಮಲ್ಪುಗ ಇತ್ತೆ Happy birthday cake. Happy birthday. तुले मस्त लायक आतन तुले केक तुले स्मूथ आद लायक आतड निगुला इंचेनवर ट्रೈ मन्प्ले ओके